ಇನಿ ಎಂಕುಲು ನಿಕ್ಲೆಗ್ ಮೂಡೆ ಎಂಚ ಮನ್ಪುನಿ ತುಪ್ಪವ ಬಲೆ ಇಂದು ಎಂತ ಮೂಡೆದ ಇರೆ ಇಂದೆ ನೆಟ ಉಂಡು ದೈ ಐತ ಇಂದೆ ಇಂಚ ಒಪ್ಪುನು ಉದೊದ್ದೆ ಇದಾವು ಐನ್ ಕಟ್ ಮಂತುದು ಇಂದೆ ಇಂಚ ರೌಂಡ್ ಮಂತುದು ಬುಡೋಡು ದಿಯೋಡು ಒಂದು ದೊಂಬುರ್ದು ಇಲ್ಲೆ ಚೂರು ಅಂಚೆ ರೌಂಡ್ ಮಂತ್ ದಿಯೋಡು ಸೋಕು ಸೂಪ್ ಒತ್ತಣ್ಣರ ಹಾಪುಂಡು ಒಂಚೂರು ಬೆಚ್ಚ ಮಂತುದು ರೌಂಡ್ ಮನ್ಪುಡು ಬೊಕ್ಕ ಇಂಚ ಬೆಂಡು ಅನ್ಪುಲೆ ತೂಲೆ ಎಂಚ ಮನ್ಪುನಿ ತೂಲೆ ಅಂಚನೆ ಸೇಮ್ ಮಂತ್ ಅನ್ಪೊಲ್ಲೆ ಒಂಜಿ ಸಿಂಕಿರಿ ಕುತ್ತೋಡು ಕಟ್ ಮಂತ್ ದಿಯೋಡು ಸಿಂಕಿರಿ ಅಂಚ ಮಂತ್ ಅನ್ಪೊಲ್ಲೆ ಅಲ್ಲೇ ಪಿರ ರೌಂಡ್ ಮನ್ಪುಡು ಅವಲೊಂದು ಸಿಂಕಿರಿ ಪಾಡ್ಲೆ ಅವಲೊಂಜಿ ಸಿಂಕಿರಿ ಆಡ್ಲೆ ಅಂಚನೆ ಮಾತ ಸೈಡ್ಲ ಅಂಚನೆ ಮಂತೊಂದು ಪೋಲೆ ರೌಂಡ್ ಮಂತೊಂದು ಪೋಲೆ ಐತೆ ಮನ್ಪು ಎಂಕುಲು ಓಲ್ಲ ಹೊಟ್ಟೆ ಪೆರಲ್ಲಿ ಹೊಟ್ಟೆ ಎತ್ತನ ಅನಿಕುಲ್ ಬಂದ ಮಾತ ಪಾಡ್ನಂಗ ತಿತ್ತು ಜಾರುಂಡಾಯ್ತು ಅಲ್ಲೇ ಈ ಮ್ಯಾಗ ತಿರ್ಗದು ಇಂಚು ಅಂಚನೆ ಮಂತ ಒಂದು ಪೋಲೆ ಅಲ್ಲೇ ಮಲ್ಪೊಂಜಿ ಸಿಂಕಿರಿ ಪಾಡ್ಲೆ ನಾನು ಅಂಚನೆ ಮತ್ತೆ ಒಂದು ಪೋಡು ಆ ಮೂಡೆ ರೊಟ್ಟೆ ಮತ್ತು ಒಪ್ಪೆರೆ ಬಲ್ಲಿ ಇಜಿನ ಬಂದ ಮಾತ ಪಿಂಕುನ್ ದೆತ್ತೆ ಆಂಡು ದೆತ್ತೆ ರೆಡಿ ಆಂಡು ಮೂಡೆ